ಹಾಯ್ ಹಲೋ ನಮಸ್ತೆ ಮಾತಿರ್ಗ್ಲ ಮೈ ಒಳ್ಗುಡ್ಲ ತುಳು ರೆಸಿಪಿಗೆ ಮಾತಿರ್ಗ್ಲ ಸ್ವಾಗತ ಏನು ಚಲ್ಲಾರ ಮಾತಿಲ್ಲ ನಿಖಲ್ ಪೂರ ಸೌಕಿ ಏನದು ಬಲೆ ಏನಿತ ಒಂಜಿ ರೆಸಿಪಿದ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು ಸ್ಕಿಪ್ ಮಾಡ್ಬೋದು ಅಲ್ಪಲ್ಲ ಲಾಸ್ಟ್ ಮುಟ ತೂಲೆ ನಮ್ಮ ಮಲ್ತೊಂದಲ್ಲ ಇನಿ ಪೆಲಕಾಯ್ದ ಗಟ್ಟಿ ಎಂಚ ಮಲ್ತ ಅಂದು ತುಯರಿತ್ತನ ಲಾಸ್ಟ್ ಮುಟ ತೂ ಸಪೋರ್ಟ್ ಮಾಡ್ಪ್ಲೆ ಇಷ್ಟ ಲೈಕ್ ಕೊರ್ಲೆ ಶೇರ್ ಮಾಡ್ಪ್ಲೆ ಸುರು ತುಪ್ಪನಕ್ಲಾದಿತ್ತನ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಪೆಲಕಾಯ್ದ ಗಟ್ಟಿನ ಸಾಫ್ಟ್ ಅದು ಟೇಸ್ಟಿ ಅದು ಗರಿ ಗರಿ ಅದು ಎಂಚ ಮಲ್ಪುನಿ ಅರಿಪಾಡಂದೆ ಅರಿಪಾಡ್ದು ಜನಕ್ಕೆ ತುಲೆ ಬರೀ ಶುರು ಮಲ್ಪುಗ ಬನಲಿಗೆ ತುಪ್ಪ ಪಾಡಲೆ ತುಪ್ಪ ಬೆಚ್ಚಾಯ್ಬಕ್ಕ ಕೊರಂಟು ನಮಕ್ ಏತ್ ಇಷ್ಟ ಉಂಡು ಅದು ಪಾಡೋಲಿ ಚೂರಣ ಚೂರ್ಲ ಪಾಡೋಲಿ ಲೈಟ್ ಕೆಂಪಾವಡು ಕೊರಂಟು ಕೆಂಪಾಯ್ಬಕ್ಕ ಏಳಕ್ಕಿ ಪಾಡ್ಗ ನೆಕ್ಕಿತ್ತೆ ನಮ್ಮ ಮುಖ್ಯವಾದ ಗಟ್ಟಿಗೆ ಬೋಡಾಯಿನಿ ಬಾಂಬೆ ರವೆ ಸಪುರ ಸಜ್ಜಿಗೆ ಎಲ್ಲಿ ಸಜ್ಜಿಗೆ ಬರ್ಪಣತೆ ಶೀರಪುರ ಮಲ್ಪ ಅವು ಸರೀಟ್ ಬೆಚ್ಚಾವಡು ಮಿಕ್ಸ್ ಮನ್ಪ್ಲೆ ನಮ ಇತ್ತೆ ಅರ್ಧ ಕೆಜಿ ರವೆದ ಗಟ್ಟಿ ಮಲ್ತೊಂದಲ್ಲ ಬೆಲಕಾಯ್ದ ಸರೀಟ್ ಬೆಚ್ಚಾವಡು ಮಿಕ್ಸ್ ಮಲ್ತೊಂದು ಎಪ್ಪುಲೆ ಮಾತ್ರ ಹೊರ ಸ್ಲೋ ಹೊರ ಫಾಸ್ಟ್ ದೀದು ಗ್ಯಾಸ್ ಒಂಜಿ 5-10 ನಿಮಿಷ ಗ್ಯಾಸ್ ಮೆಲ್ಲದೀದು ಬೆಚ್ಚ ಮಂತಿ ಬೊಕ್ಕ ಅಂಚೆನೆ ಬನಲೆಡ ಅರಪರೆ ಬುಡ್ಲೆ ನಮ್ಮ ಒಂಜಿ ಮೇಟ್ ಗಟ್ಟಿ ಕಡೆಕ ಮಿಕ್ಸಿ ಜಾರ್ಗ್ ಸುರುಕು ತಾರೆ ಪಾಡ್ಗ ಪೆರೆದಿನ ಮಿಕ್ಸಿ ಜಾರ್ಗ್ ರಡ್ಡರೆ ಪುಂಡಿದಾತು ತಾರೆ ಏಳಕ್ಕಿ ಪಾಡ್ದು ಕಡೆದು ಬರ್ಕ ನೀರು ಪಾಡೊಚ್ಚಿ ನೀರು ಪಾಡೆಂದನೆ ಕಡೆಯಲೆ ಹೊರ ಕಡೆ ಬೊಕ್ಕ ಒಂಜಿ 20 ಮುಂಚಿ ಪಾಡ್ಲೆ ಅಂಚನೆ ಚೀಪೆಗ್ ಬೆಲ್ಲ ಬೋಡು ನಮಗೆ ಒಂದೇ ಸ್ವೀಟ್ ಇತ್ತನ ಟೇಸ್ಟ್ ಹಾಕೊಂಡು ಮಸ್ತ್ ಚೀಪೆ ಕಮ್ಮಿ ಆಂಡಲ್ಲ ಎಡ್ಡೆ ಹಾಪುಜಿ ಅವು ಪೆಲಕಾಯಿ ಕೆಲವರ ಚೀಪೆ ಇಪ್ಪುಣತೆ ಅವಾಗ ಬೆಲ್ಲ ಕಮ್ಮಿ ಪಾಡ್ನಾಂಡು ಪೆಲಕಾಯಿ ಚಪ್ಪೆ ಇತ್ತನ ಚೂರು ಬೆಲ್ಲ ಜಾಸ್ತಿ ಪಾಡ್ಲೆ ಎಡೆ ಮುಂಚಿ ಬೆಲ್ಲ ಪಾಡಿಬೊಕ್ಕ ಹೊರ ಕಡೆದು ಬರ್ಕ ಬೆಲ್ಲ ಬೆರೆಸಿದು ಪಾಂಡಲ ಅವು ಇಲ್ಲಿ ತುಂಡು ಮಲ್ತು ಪಾಂಡಲ ಹಾಪುಂಡು ದಯ ಪಂಡ ಮಿಕ್ಸಿ ಜಾರ್ಡ್ ಸಣ್ಣ ಹಾಪುಂಡು ಇದು 2 ಸಲ ಕಡೆಯ ನನ್ನ ಪಿರ ಪೆಲಕಾಯಿ ಪಾಡ್ದು ಕಡೆನಾಗ ಒಟ್ಟಿಗೆ ಮಾತಲ್ಲ ಸಣ್ಣ ಹಾಪುಂಡು ಸರಿಟೆ ಇತ್ತೆ ಪೆಲಕಾಯಿಲ್ಲ ರುಚಿಗೆ ತಕ್ಕ ಚೂರು ಉಪ್ಪು ಪಾಡಲೆ ದಯಪಂಡ ಬೆಲ್ಲಡ್ಲ ಉಪ್ಪುದ ಅಂಶ ಉಪ್ಪುಂಡು ಮಸ್ತ್ ಉಪ್ಪಾಯರ ಬಲ್ಲಿ ಅದಕ್ಕೋಸ್ಕರ ಚೂರು ಉಪ್ಪು ಪಾಡಲೆ ನೀರು ಪಾಡೊಚ್ಚಿ ಕಡೆನಾಗ ನನ್ನ ಒಂಜಿ ತೋಪುಗು ಕಡೆದಾಯಿ ಬೊಕ್ಕ ತುಲೆ ಪೆಲಕಾಯ್ದ ಮಸಾಲ ಎಲ್ಲ ರೆಡಿ ಅಂಡು ಗಟ್ಟಿದ ನನ್ನ ಒಂಜಿ ತೋಪುಗು ಕಡಿತಿನಂಚಿನ ಪೆಲಕಾಯ್ದ ಮಸಾಲ ರವೆ ಪೂರ ಪಾಡ್ದು ಮಿಕ್ಸ್ ಮಲ್ಪರಂಡು ಅವೆಡು ದುಂಬು ಚೂರು ಬನಲಿಗೆ ತುಪ್ಪ ಪಾಡ್ದು ತಾರೆ ಸಣ್ಣ ಮೂರ್ದು ತೊನ್ಲೆ ಸಣ್ಣ ಮೂರ್ಲೆ ಚೂರು ತುಪ್ಪ ಪಾಡ್ದು ಬೆಚ್ಚ ಫ್ರೈ ಮಲ್ಪಡು ಒಂಜಿ ಲೈಟ್ ಒಂಜಿ ಕೆಂಪಾಯಿನಟ್ಟ ಫ್ರೈ ಮಲ್ಪಲೆ ಟೇಸ್ಟ್ ಹಾಕೊಂಡು ತಾರೆ ಕೆಂಪ ಒಂದು ಬತ್ತಂಡು ಲೈಟ್ ಕೆಂಪಾಯಿನ ಯಾವು ನನ್ನ ಇನ್ನು ತೋಪು ಪಾಡ್ಗ ಒಂಜಿ ಕಪ್ಪು ತಾತು ಪೆರಿದಿನ ತಾರೈ ಮಾತಿಲ್ನ ಪಾಡ್ದು ಮಿಕ್ಸ್ ಮಲ್ತೊನ್ಲೆ ಸರೀಟೆ ಮಿಕ್ಸ್ ಮಲ್ಪನಾಗ ಬೆಲ್ಲ ಎಲ್ಲ ತಿಕ್ಕೊನಿಕ್ಲೆ ಮಿಕ್ಸಿ ಜಾರ್ಡ್ ಪಾಡ್ದು ಕಡೆ ಏನತೆ ಅಂಚ ಗುದ್ದುದು ಪಾಡ್ನಲ್ಲ ಉಪಿರ ಈಜಿಡ ಬೇತೆದೆತ್ತನಲ್ಲ ತೊಂದರೆ ಇಜ್ಜಿ ತುಲೆ ಈತು ಲಾಯ್ಕ್ ಮಿಕ್ಸ್ ಆವಡು ಇಂಚ ಮಿಕ್ಸ್ ಬರೋಡು ದಪ್ಪ ಬರೋಡು ಈಜಿಡ ಬಾರೆದಿರಿಟ್ಟು ನಮಕ್ ಗಟ್ಟಿ ಪತ್ತಾರ ಕಷ್ಟ ಹಾಕೊಂಡು ನೆರ್ದು ತೆಲ್ಪಾಂಡ ಮಿಕ್ಸ್ ಮಲ್ತದು ಒಂಜಿ 5-10 ನಿಮಿಷ ದೀಂಡೆ 5 ದಿಚ್ಚ ದೀವೋಚಿ ಆತ್ನೇಟ ನಮಕ್ ಬಾರೆದೆರೆ ಪೂರ ಬಾಡ ಅದ್ದಿಲೆ ಬಾರೆದೆರೆ ಅಂಚನೆ ಅಟ್ಟಿಗೆ ನೀರು ಮೈತದು ಬೆಚ್ಚ ಆವಾಡು ಗಟ್ಟಿ ಬೇಯರೆ ಬಾರೆದೀರೇನು ಬಾಡಾಯಿ ಬೊಕ್ಕ ನಾನು ಒಂಜೊಂಜಿ ಬಾರೆದೀರಿಟ್ಟು ಗಟ್ಟಿನ ಪತ್ತಾದು ಅಟ್ಟಿಡು ಬೇಯರೆದಿಕ್ಕ ಗಟ್ಟಿ ನಿಗ್ಲಿಗೆ ಎಂಚ ಬೂಡ ಅಂಚ ಪತ್ತಾವಲಿ ಬಾರೆದೆರೆ ಇತ್ತನ ಬಾರೆದೆರೆ ಎಲ್ಲ ಹಾಕೊಂಡು ಈಜಿಡ ತೆಕ್ಕಿದ ಇರೆ ಬರ್ಪುಂಡು ಗಟ್ಟಿ ಪತ್ತಾವನ ಅವು ಲಾಪುಂಡು ಸೊ ಇಂಕಲ ಒಂಜಿ ಇಡೀ ಬಾರೆದ ಇರೇನು ಒಂಜೊಂಜಿ ಗಟ್ಟಿಗೆ ದೆತ್ತೊನೊಂದುಲ್ಲ ದ್ಯಾಪಂಡ ದಪ್ಪ ದಪ್ಪನೆ ಮಲ್ಪುಗ ಮಂಡದ ಅಂಚ ಐನ ನನ್ನ ಕಟ್ಟದು ಬಾರೆದೆರೆತ್ತ ಬಲ್ಲಡೆ ಅಟ್ಟಿಡು ಬೇಯರೆ ದಿನಾಂಡು ಅಂಚನೆ ಮಾತೆಲ್ಲ ಮಲ್ತೊಂದು ಪೋಯಿ ಏತ ಹಾಪುಂಡು ಒಂಜಿ ಸಾಧಾರಣ ಅರ್ಧ ಕೆಜಿದ ರವಾಟ್ ಒಂಜಿ 4 ಗಟ್ಟಿ ಆಂಡು
ಮಾತ ಗಟ್ಟಿ ಬಾರೆದೆ ರೇಟ್ ಕಟ್ಟಿ ಬೊಕ್ಕ ಒಂಜಿ ಅರ್ಧ ಗಂಟೆದ ಉಲೈ ಬೇರೆ ಬುಡ್ಲೆ 20 ನಿಮಿಷಲ ಉಂಡು ಗಟ್ಟಿ ಬೇಯ್ಪುಂಡು ಬೇಯ್ಯಡು ನಾನು 20 ನಿಮಿಷ ಬುಡ್ದು ಅಟ್ಟಿದ ಬಾಯಿದೆತ್ತನ ಬೆಲಕಾಯ್ದ ಗಟ್ಟಿ ರೆಡಿ ನಮ್ಮ ಟೇಸ್ಟ್ ಮಲ್ಪರೆ ಅಂಚನೆ ಬೆಚ್ಚ ತಿನ್ನೋಡು ಎಂಚ ಆಪುಂಡು ಗೊತ್ತನೆ ಗಟ್ಟಿ ಬಾರಿ ಶೋಕ್ ಆಪುಂಡು ಟೇಸ್ಟ್ ಆಪುಂಡು ಅಂಚನೆ ಚೀಪೆ ಆಯ್ತ ಸ್ವೀಟ್ ಆವಡ್ ನಮ್ಮ ಪಾಡ್ದಿನ ತುಪ್ಪ ನಡು ತಿಕ್ಕುನಂಚಿತ್ನ ಕೊರಂಟ್ ಪೂರ ಒಟ್ಟಿಗೆ ತಿನ್ನಗ ಸಕ್ಕತ್ತಾದಿಪ್ಪುಂಡು ಅಂಚನೆ ಬಾರೆದೆರೆತ ಪರಿಮಳಲ ಆತು ಶೋಕು ಬರೋಂದುಂಡು ಬಾರೆದೆರೆತ ಪರಿಮಳ ಬೊಕ ನಮ್ಮ ಐಕ್ ತಾರ ಇಲ್ಲಂಚನೆ ಕಟ್ ಮಲ್ತದು ತುಪ್ಪಡು ಫ್ರೈ ಮಲ್ತದು ಪಾಡ್ದ ಅವಲ ಟೇಸ್ಟ್ ಆದಿಪ್ಪುಂಡು ನಮಕ್ ಅವು ಪಂಡ ಒಂಜೊಂಜಿ ಅಗ್ಗೆರೆ ತಿಕ್ಕುಂಡತೆ ತಿನ್ನಾಗ ಆತೆ ಟೇಸ್ಟ್ ಆಪುಂಡು ಬೆಲಕೈದ ಗಟ್ಟಿ ಮಾತ್ರ ನಿಕ್ಲೆಗ್ ತುರೆತ ಗಟ್ಟಿ ತೆಕ್ಕರೆದ ಗಟ್ಟಿಲ ಮನ್ಪೊಲಿ ಇದ ಪಂಡ ಬೆಲಕೈ ಮಾತ ಟೈಮ್ ಉಡ್ಲು ಪುಚ್ಚತೆ ಐಕ್ ಬನ್ನಿ ಇಷ್ಟಾಂಡ ತೆಕ್ಕರೆದಲ ಮನ್ಪೊಲಿ ತುರೆತಲ ಮನ್ಪೊಲಿ ಆತೆ ಸಾಫ್ಟ್ ಆಪುಂಡು ರವಟ್ ಮಲ್ದಿನ ಗಟ್ಟಿ ಆಪುಜಿ ಅರಿತಲೆಕ ಮೆದು ಆಪುಂಡು. ಫೈನಲಿ ಈ ವಿಡಿಯೋನ ಎಂಡ್ ಮಂತೊಂದುಲೆ ನಾನು ವಿಡಿಯೋ ತಿಕ್ಕುಗ ಪಂಡದು ಇಷ್ಟ ಲೈಕ್ ಕೊರ್ಲಿ ಶೇರ್ ಮಾಡ್ಲಿ ಸುರು ತುಪ್ಪನ ಕ್ಲಾತಿತ್ರ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಾತ್ರ ಮಾಡ್ಬಿಟ್ಟು ಬಾಯ್.